ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಯಾನಿಕ್ಲ ಜೀವನ್ ಕೋಟಿ ಅಂತ ಪಾತಿರಂತಪ್ಪನು ಆ್ಯಂಡ್ ಎಸ್ ಇನ್ನಿತ್ತ ವೀಡಿಯೋ ಬರ್ತದ ಪಂಡ ಮುರಣ ಇನ್ಸ್ಟಾಗ್ರಾಮ್ ಒಂದು ಸ್ಟೋರಿ ಪಾಡ್ದಿತ್ತೆ ಸೊ ಇಫ್ ಯು ಹ್ಯಾವ್ ಎನಿ ಕ್ವೆಶನ್ಸ್ ಆಸ್ಕ್ ಮೀ ಅಂತ ಸೊ ದಾಲ ಕ್ವೆಶನ್ಸ್ ಅತ್ತ ಕೇನ್ ಲಿಂಕ್ ಅಂತ ಸೊ ಲೈಂಡ್ ಒಂಜಾತ್ ಕ್ವೆಶನ್ಸ್ ಬೈದನ್ ಒಂಜಾತ್ ಅತ್ತ ಮಸ್ತ್ ಬೈದನ್ ಕ್ವೆಶನ್ಸ್ ಸೊ ತೂವಲ್ಲಿ ಒಂಜಾತ್ ಕ್ವೆಶನ್ಸ್ ಬೈದನ್ ಸೊ ನೇನು ಮತ್ತೆ ಆನ್ಸರ್ ಮಲ್ಪೊಡ ಏನೋ ಚಿತ್ತಿನ ಕೊಡ್ತು ಮುರಣ ಆನ್ಸರ್ ಮಲ್ದಿಜಿ ಸೊ ಇತ್ತ ವೀಡಿಯೋದ ಮುಖಾಂತರ ಆನ್ಸರ್ ಮಲ್ಪೊಡ ಏನೋ ಚಿತ್ತಿನ ಕೊಡ್ತು ಸೊ ಡೈರೆಕ್ಟ್ಲಿ ಕ್ವೆಶನ್ಸ್ ದಂಚಿ ಪೋಯಿ ಸೊ ಜಾಸ್ತಿ ಜನಕ್ಕೆ ಏನಿದೀನಿ ಎಂಚೊಲ್ಲರು ಹವರ್ ಯು ಎಂಚೊಲ್ಲರ್ ಅಣ್ಣ ಎಂಚೊಲ್ಲರು ಬಂದು ಮಾತು ಸೊ ಯಾನ್ ಸೌಖ್ಯ ಅಲ್ಲ ನಿಕುಲ್ ಎಂಚೊಲ್ಲರು ಐ ಹೋಪ್ ಯು ಆರ್ ಡೂಯಿಂಗ್ ಗ್ರೇಟ್ ಸೊ ಸೇಫ್ ಉಲ್ಲರ್ ಅಂದೇನೊಮ್ಮೆ ಇಲ್ಲಡೆ ಕುಲ್ಲೆ ಸೇಫ್ ಆದ ಪುಲ್ಲೆ ಐನಾತ್ ಜಾಗ್ರತೆ ಮಲ್ಪಲೆ ಇಲ್ಲದಕ್ನೆಲ್ಲ ಜಾಗ್ರತೆ ಇರ್ತದೆ ಓಕೆ ರೈಟ್ ಸೊ ಮುಂದೇನು ಮಾತಾಡ್ಬಿಡ್ತು ವಿಚಿತ್ರದ ಕ್ವೆಶನ್ಸ್ ಮಾತಾಡ್ತಾ ಇದ್ದೇನೆ ಸೊ ಅವೇನ್ಲ ಆನ್ಸರ್ ಮಲ್ಪೋಗ ಸೊ ಸುರುಕ್ಕದ ಕ್ವೆಶನ್ ಒಂದಲ್ಲ ಒಂಜಾತ್ ಜನಕ್ಕೆ ಎಂದಿರ್ದ ಅದ ಪಂಡ ಈತ ದಿನ ಓಲಿತ್ತರು ಎಂಚ ಸಾರಿ ವೇರ್ ಯು ಸೋ ಮೆನಿ ಡೇಸ್ ಓಕೆ ಒಂದು ಮಾತಾ ಕ್ವೆಶನ್ಸ್ ಓಲಿತ್ತರು ಈತ ದಿನ ಓಲಿತ್ತರು ಈ ದಿನ ಇತ್ತೆ ಅನ್ನು ಓಕೆ ಮೂಲೆ ಇತ್ತೆ ದ ರೀಸನ್ ಬೀಂಗ್ ಬೇಲೆ ಎತ್ತಂడి ಬಿಸಿ ಇತ್ತೆ ಅಂಚ ವಿಡಿಯೋ ಮಲ್ಪರೆಗೆ ಆವಡು ಅತ್ತು ಲೈವ್ ಬರ್ರೆ ಆವಡು ಸೋಷಿಯಲ್ ಮೀಡಿಯಾದ ಆಕ್ಟಿವ್ ಪರೆಗೆ ಆವಂಗಿತ್ತು ರೈಟ್ ಇತ್ತೆಲ್ಲ ತೋಲಿ ಟೈಮ್ ಬರ್ತದೆ ಪದ್ರಾಡರ ರಾತ್ರಿ ಆ್ಯಂಡ್ ಈ ವಿಡಿಯೋ ಮಲ್ತಂದಿಲ್ಲ ಇತ್ತೆ ಸೊ ಐಟೇ ಗೊತ್ತಾಪುಂಡು ಬಿಸಿ ಇತ್ತೆ ಆ್ಯಂಡ್ ಬಿಸಿ ಉಲ್ಲೆ ಬಟ್ ಸ್ಟಿಲ್ ಈ ವಿಡಿಯೋ ಮಲ್ತಂದಿಲ್ಲ ಸೊ ಐಕೋಸ್ಕರ ಅಂಡಲ್ಲ ಲೈಕ್ ಒಂಜಿ ಬೋರ್ಡು ಲೈಕ್ ಒತ್ತಲೆ ಒತ್ತಲೆ ಬೇಗ ಓಕೆ ರೈಟ್ ಸೊ ಬಿಸಿ ಇತ್ತಿನ ರೀಸನ್ ಹತ್ರ ಬೇಲಡ್ದ ಹತ್ರ ಇಂಕ್ ಸೋಷಿಯಲ್ ಮೀಡಿಯಾದ ಆಕ್ಟಿವ್ ಪರೆಗೆ ಆವಂದಿತ್ತು ಓಕೆ ನೆಕ್ಸ್ಟ್ ಕ್ವೆಶನ್ಗೆ ಪೋಪುನಂಡ ಕೋವಿಡ್ ಬರ್ತದೆ ಆಂಕರಿಂಗ್ ಕಮ್ಮಿ ಆಂಡ್ ಬಂದ ನಿತೇಶ್ ಶೆಟ್ಟಿ ಬಂದಿದ್ದಾರೆ ಸೊ ಕೋವಿಡ್ ಬರ್ತದೆ ಆಂಕರಿಂಗ್ ಅನ್ನೋದು ಮಾತೆಲ್ಲ ಕಮ್ಮಿ ಆಗ್ತದೆ ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಕಂಪ್ಲೀಟ್ಲಿ ಉಂಟುದುಂಡು ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಪುನಕ್ಲೆಗ್ ಬೇಲೆ ಭಾರಿ ಭಂಗ ಆಗ್ತದೆ ದಿಸ್ ಇಸ್ ವಾಟ್ ಇಸ್ ಹ್ಯಾಪ್ನಿಂಗ್ ಆ ಒಂದುಂಡು ಮಾತ ಸೊ ವಾಟ್ ಎವರ್ ಇಟ್ ಈಸ್ ಒಂದೊಂಜಿ ಟಫ್ ಟೈಮ್ ಅಂತ ಪನ್ಲೆ ಆಯ್ತು ಸೊ ನನ್ನ ತುಂಬಗು ಎಸ್ ನನ್ನ ಒಂಜಿ ಕಮ್ ಬ್ಯಾಕ್ ಅಂತ ಮನ್ಪೇರು ಓಕೆ ಸೊ ಕಮ್ ಬ್ಯಾಕ್ ದಾದಪ್ಪುಂಡು ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಆಂಕರಿಂಗ್ ಫೀಲ್ಡ್ ಆವಡು DJs ಆವಡು ಎನಿಥಿಂಗ್ ಟು ದಟ್ ಮ್ಯಾಟರ್ ಕಮ್ ಬ್ಯಾಕ್ ಮಾತ್ರ ಮಸ್ತ್ ಪವರ್ಫುಲ್ ಉಪ್ಪುಂಡು ಮಸ್ತ್ ಸ್ಟ್ರಾಂಗ್ ಉಪ್ಪುಂಡು ವಿ ವಿಲ್ ಕಮ್ ಬ್ಯಾಕ್ ವೆರಿ ಸ್ಟ್ರಾಂಗ್ ದಟ್ ಈಸ್ ಫಾರ್ ಶೂರ್ ಓಕೆ ಸೊ ನೆಕ್ಸ್ಟ್ ಕ್ವೆಶನ್ ಬರ್ತದಾದ ಪಂಡ ಈ ಸಲ ಇಜ್ಜೆ ಚಾರಿಟಿ ವರ್ಕ್ ಬಂದು ಶ್ರೇಯಸ್ಗೆ ಅನ್ನೋದು ಸೊ ಈ ಸತಿ ಚಾರಿಟಿ ವರ್ಕ್ ಸ್ಟಾರ್ಟಿಂಗ್ ಇನಿಷಿಯಲ್ ಡೇಸ್ ಮಲ್ದಂಡು ಬಟ್ ಆಯ್ತಾ ವಿಡಿಯೋದಲ್ಲ ಮಲ್ದಜಿ ವಿ ಆರ್ ವಿತ್ ಟೀಮ್ ದ ಸೈಟ್ ಇರ್ದು ಇನಿಷಿಯಲ್ ಡೇಸ್ ಚಾರಿಟಿ ವರ್ಕ್ ಮಲ್ದಂಡು ಆ್ಯಂಡ್ ಐಡ್ದು ಬೊಕ್ಕ ಇತ್ತೆ ಫ್ರಮ್ ಮೆನಿ ಡೇಸ್ ಚಾರಿಟಿ ವರ್ಕ್ ನಮಾದ ಮಲ್ತೊಂದಿಚ್ಚ ಬಟ್ ಮಲ್ತೊಂದು ಏರುಲ್ಲೇರು ಅಕ್ಲೆಗ್ ನಮ್ಮ ಟೀಮ್ ದ ಸೈಡ್ ಇರ್ದು ಎಸ್ ಡೆಫಿನೆಟ್ಲಿ ಹೆಲ್ಪ್ ಮಲ್ತೊಂದಲ್ಲ ನಮಾದ ಮಲ್ತೊಂದಿಚ್ಚ ಪಂಡ ಬಿಕಾಸ್ ನಾ ಎನ್ನ ಟೀಮ್ ದಕ್ಕುಲ್ಲ ಒಂತೆ ಬ್ಯುಸಿ ಇಲ್ಲೇರು ಅಕ್ಕ ನಾ ಬೇಲಾಡು ಯಾನ್ಲ ಒಂತೆ ಬ್ಯುಸಿ ಇಲ್ಲ ಎನ್ನ ಬೇಲಾಡು ಅಂಚದ ಹತ್ರ ಪರ್ಸನಲ್ ಆದ ನಮ್ಮ ಚಾರಿಟಿ ವರ್ಕ್ ಮಲ್ಪರಾಗ ಒಂದಿಚ್ಚಿ ಬಟ್ ಎಸ್ ನಮ್ಮ ಟೀಮ್ ದಕ್ಕುಲು ಅವಡು ಯಾನ್ ಅವಡು ಏರ್ ಮಲ್ತೊಂದುಲ್ಲೇರು ಅಕ್ಲೆಗೆ ನಮ್ಮ ಸೈಡ್ ಇರ್ದು ಅದು ಹೆಲ್ಪ್ ಮಲ್ಪರಾಗ ಅವೇನು ನಮ್ಮ ಮಲ್ತೊಂದಿಲ್ಲ ದಟ್ ಈಸ್ ಫಾರ್ ಶೂರ್ ಓಕೆ ಸೊ ನೆಕ್ಸ್ಟ್ ಕ್ವೆಶನ್ ದಂಚಿ ಪೋಯಿ ನೆಕ್ಸ್ಟ್ ಕ್ವೆಶನ್ ಸೊ ಜೋಸ್ನಾಗೆ ಅಂದೇರೆ ಜೋಸ್ನ ಕ್ವೆಶನ್ ವಾಟ್ ವುಡ್ ಯು ಚೇಂಜ್ ಅಬೌಟ್ ಯುವರ್ ಸೆಲ್ಫ್ ಇಫ್ ಯು ಕುಡ್ ಈರ್ನ ಬಗ್ಗೆ ಇರ್ತಾದ ಚೇಂಜ್ ಮಲ್ಪರ್ ಇರಕ್ಕೆ ಚೇಂಜ್ ಮಲ್ಪರಾಗ ಹಾಕೊಂಡು ಬಂದಾಂಡ ಒಂದು ಕ್ವೆಶನ್ ಕೇಂದೇರೆ ಸೊ ಈ ಕ್ವೆಶನ್ಗೆ ಎನ್ನ ಸ್ಟ್ರೈಟ್ ಅವೇ ಆನ್ಸರ್ ಯಾನ್ ಎನ್ನ ಬಗ್ಗೆ ದಾಲ ಚೇಂಜ್ ಮಲ್ಪರ ಹಾಕೊಂಡು ಬಂದಾಂಡಲ್ಲ ಯಾನ್ ಎಂಚೊಲ್ಲೆ ಅಂಚೆನ ಒಪ್ಪೋಡು ಬಂದು ಎನ್ನ ಆನ್ಸರ್ ರೈಟ್ ಐ ಹೋಪ್ ಯು ಗೆಟ್ ಮೈ ಆನ್ಸರ್ ರೈಟ್ ಯಾನ್ ಎಂಚೊಲ್ಲೆ ಐ ಲೈಕ್ ದ ವೇ ಐ ಆಮ್ ಸೊ ಇಂಚೆನ ಒಪ್ಪೋಡು ಬಂದ ಆಸೆ ಸೊ ಚೇಂಜಸ್ ದಾಲ ಮಲ್ಪರ ಗೆಚ್ಚಿ ಆ್ಯಂಡ್ ಚೇಂಜ್ ಆಯರ್ಲ ಬಲ್ಲಿ ಬಂದು ಎನ್ನ ಒಂಜಿ ಆಸೆ ಧನುಕುಮಾರ್ ಕೇಂದ್ರೆ ಬ್ರೋ ಮಾಲ್ ಉಂಡ ಅಂತ ಮಾಲ್ದ ವಿಷಯ ನಮ್ಮ ಹೆಜ್ಜೆ ಬ್ರೋ ಓಕೆ ಎಸ್ ಪಿ ಪ್ರತ್ಯಕ್ಷ ಏನಂದಿಲ್ಲ ಹೌಸ್ ಯುವರ್ ಲಾಕ್ಡೌನ್ ಗೋಯಿಂಗ್ ಆನ್ ಆ್ಯಂಡ್ ಐ ವಾಂಟ್ ಲರ್ನ್ ಶೋ ಹೋಸ್ಟಿಂಗ್ ಸೊ ಕ್ಯಾನ್ ಐ ಗೆಟ್ ಸಜೆಷನ್ಸ್ ಹೌ ಕ್ಯಾನ್ ಐ ಸ್ಟಾರ್ಟ್ ಬಂದು ಸೊ ಎನ್ನ ಶೋ ಹೋಸ್ಟಿಂಗ್ದ ಬಗ್ಗೆ ಡೆಫಿನೆಟ್ಲಿ ಒಂದು ಜರ್ನಿದ ಬಗ್ಗೆ ಪನೋಡೆ ಯಾನ್ ಡೆಫಿನೆಟ್ಲಿ ಯಾಪಲ ಎಂದಿಜಿ ಯಾನ್ ಒಂಜಿ ಹೋಸ್ಟ್ ಆಪೆ ಯಾನ್ ಸ್ಟೇಜಿಗೆ ಪೋಪೆ MC ಮಲ್ಪೆ ಹೋಸ್ಟಿಂಗ್ ಮಲ್ಪೆ ಬಂದು ಸೊ ಇಟ್ ವಾಸ್ ಲೈಕ್ ದಾದ ಪನ್ಪೇರವು ಔಟ್ ಆಫ್ ಬಾಕ್ಸ್ ಬರ್ತಂಡೆ ನಾವು ಮಾತ
ಸೊ ಯಾನ್ ಇತ್ನೆಟ ಸ್ಟೇಜಿಗೆ ಪೋತಿನ ಅತ್ತೆ 10th ಸ್ಟ್ಯಾಂಡರ್ಡ್ ಮಟ್ಟ ಸ್ಟೇಜಿಗೆ ಅಂತ ಪೋತು ಸ್ಟೇಜ್ ಪಂಡೆ ಎಂಕಲ ಸ್ಟೇಜಿಗ್ಲ ದೂರ ದೂರ. ಸೊ 10th ಸ್ಟ್ಯಾಂಡರ್ಡ್ ಐ ಥಿಂಕ್ ಟೀಚರ್ಸ್ ಡೇಗೆ ಚಿಲ್ಡ್ರನ್ಸ್ ಡೇಗೆ ಒಂಜಿ ಸ್ಪೀಚ್ ಓದರ ಪೋತೀನಿ. ಸೊ ಅವಲ್ಲ ಕೆಟ್ಟದುವೆ ಇದೆ. ಸೊ ಐದು ಪಕ್ಕ ಸ್ಟೇಜಿಗೆ ಪೋಪುಜಿ ಬಂದಿತ್ತೆ. ಬಟ್ ದಾದನ ಬೈ ಎನಿ ಚಾನ್ಸ್ PUCಗೆ ಬಂದಾಗ ಅವಳ ಗೋವಿಂದಸ್ ಕಾಲೇಜ್ ಟೀಚರ್ಸ್ ಡೇಗೆ ಹೋಸ್ಟಿಂಗ್ ಮಲ್ಪರೆಗೆ ಒಂಚಿ ಚಾನ್ಸ್ ತಿಕ್ಕಂಡು ನನ್ನ ಫ್ರೆಂಡ್ ಸುಬ್ರಹ್ಮಣ್ಯನೊಟ್ಟಿಗೆ. ಸೊ ಅವಾಗ ಹೋಸ್ಟಿಂಗ್ ಪಂಡ ದಾದನ್ ಗೊತ್ತು ಪಂದೆ ಸ್ಟೇಜಿಗೆ ಹೋದು ದಾದ ಬಾಯ್ ಹಾಟ್ ಮಲ್ತಿತ್ತು ಅವೇನು ಪಾತೇರ್ದು ಎಂಚಲ ಒಂಜಿ ಮ್ಯಾನೇಜ್ ಮಲ್ತೀನಿ ಅಲ್ತಾಡೆ. ಬಟ್ ಅಪ್ಪಾಗ ಗೊತ್ತಾನು ಸ್ಟೇಜ್ ಪ್ರೋಗ್ರಾಮ್ ಮತ್ತು ಮುಗಿದಾಯಿ ಬೊಕ್ಕ ತಿರ್ತು ಸ್ಟೇಜ್ ತಿರ್ದು ಫ್ರೆಂಡ್ಸ್ ಮತ್ತು ವಾತಾವರಣ ಗೊತ್ತಾಂಡು ಶುರು ಮಾಡ್ತಾರೆ ಪಂಡ್ರೆ ಸೇಯಿಂಗ್ ಉಂಡು ವಾಯ್ಸ್ ಉಂಡು ಎಡ್ಡೆ ಒಂದುಂಡು ಎಡ್ಡೆ ಒಂದು ಹಾಕೊಂಡು ಪ್ರಾಕ್ಟೀಸ್ ಮಾಡ್ಕೊಡು ಮಾತ್ರ ಎಡ್ಡೆ ಹಾಕೊಂಡು. ಸೊ ಅಪ್ಪಾಗ ಅಂತಾಂಡು ಸೊ ಒಂದು ವಾಯ್ಸ್ ಉಂಡಿಗೆ ಪ್ರಾಕ್ಟೀಸ್ ಮಾಡ್ಬೋದಾದಂತ. ಸೊ ದೆನ್ ಐ ಸ್ಟಾರ್ಟೆಡ್ ವಾಚಿಂಗ್ ಸಮ್ ವೀಡಿಯೋಸ್ ಯೂಟ್ಯೂಬ್ ವೀಡಿಯೋಸ್ ತೀರ ಸ್ಟಾರ್ಟ್ ಮಾಡ್ತೆ ಒಂಜಿ ಅದು ಹೋಸ್ಟ್ ಹಾಕಲ್ಲ ಮತ್ತೆ ಅಲ್ತಿದ್ದು ಒಂದೊಂಜಿ ಪಾಯಿಂಟ್ಸ್ ತಂದ್ರೆ ಶುರು ಮಲ್ತೆ. ಏನ ಶೋ ತೂತಿನಕ್ಕಲು ತೂದುಪ್ಪರ್ ಜಾಸ್ತಿ ಅದಾವು ಸೂಪರ್ ಪನ್ಪುನ ಪೂರ ಮಲ್ಪೆನ್ ಕೆಲವು ಅವು ಮಾತ ಒಂಜೊಂಜಿ ಹೋಸ್ಟ್ ನಕ್ಲು ಹಿಡ್ದು ಒಂಜೊಂಜಿ ದೈದಿನ ಹಂಚಿತಿನ ಮುಲ್ತ ಹೋಸ್ಟ್ ನಕ್ಲು ಹತ್ತು ದೂರದ ಪಡ ತಿಕ್ಕದು ಬುರ್ರಲ್ಲಿ ಅದ ಹಾಕಲ್ನ ಪೂರ ಐಡಿಯಾಸ್ ದೈದಿನ ಅಲ್ತಿರ್ದು ಮಾತ್ರ ಒಂಜೊಂಜಿ ದೆತ್ತದು. ಸೊ ಕಂಪ್ಲೀಟ್ಲಿ ಬೇಸಿಕಲಿ ಪನ್ನೋಡಂಡು ಅಕ್ಲೆ ಹಿಡ್ದು ಮಾತ್ರ ಒಂದೊಂಜಿ ಕಲ್ತದ್ದು ಒಂದೊಂಜಿ ಮಾತ ಹೋಸ್ಟ್ ನಕ್ಲು ಹಿಡ್ದಲ್ಲ ಕಲ್ತು ಯಾ. ದೆನ್ ಮೈ ಫಸ್ಟ್ ಪೇಮೆಂಟ್ ದ ಹೋಸ್ಟಿಂಗ್ ಬಂದು ಮಲ್ದಿನಿ ನಾನು ಇಂಜಿನಿಯರಿಂಗ್ ಫಸ್ಟ್ ಇಯರ್ ಉಪ್ನಾಗ ಒಂಜಿ ಕಾಲ್ ಬೈದಿತ್ತಂಡೆ ಏನ್ ಅಂಕಲ್ನ ಸೈಡ್ ಹಿಡ್ದೆ ನಾ ಅಂಕಲ್ನ ಗುರ್ತಾಡು ಒಂಜಿ ಏರನ ಬರ್ಡೇದ ಹೋಸ್ಟಿಂಗ್ ಇತ್ತು ನಂಚ ಐಕ್ ಹೋಸ್ಟ್ ಬೋಡಿತ್ತಂಡೆ ಯಾನ್ ಅಕ್ಕಲ್ನ ಕಾಲ್ ಬಂದಾಗ ಏನ್ ಪಂತಿಂದ ಅದ ಯಾನ್ ಹೋಸ್ಟಿಂಗ್ ಮಾತ್ರ ಮಲ್ದೆ ಕೆಲವು ಮಲ್ದೆ ಒಂದೆರಡು ದುಂಬ್ಲ ಕೆಲವು ಮಲ್ದೆ ಮುರಣಿ ಮಲ್ದೆ ಅಂಚೆ ಬರ ಒಂದು. ಸೊ ಅಂಚ ಪಂದು ಒಂಜಿ ಅಕ್ಲೆ ಒಂಜಿ ನಂಬದು ಅಕ್ಲೆಗೆ ಒಂಜಿ ಪೋಡಿ ಗೊಪ್ಪು ಅಂತ ಹೊಸ ಹೋಸ್ಟ್ ಅಂಚ ಬರ. ಸೊ ಅಂಚ ಪಂದು ಒಂಜಿ ಹೋಸ್ಟಿಂಗ್ ಮಲ್ಪದ ಹೋದೆ. ಆ್ಯಂಡ್ ಬಿಲೀವ್ ಇಟ್ ಆರ್ ನಾಟ್ ಯಾನು ಹೋಸ್ಟಿಂಗಿಗೆ ಪಂತಿನ ಪೇಮೆಂಟ್ ದಾದತ್ತಂಡೆ ಕಮ್ಮಿ ಬಂದಿತ್ತೆ ಪೇಮೆಂಟ್ ದಾದತ್ತಂಡೆ ಐಡ್ದು ಎಕ್ಸ್ಟ್ರಾ ಪೇಮೆಂಟೇ ಕೊಡ್ತೇರೆ ಇಂಕ ದಯಪಂಡ ಅದು ಎಡ್ಡೆ ಆತ ನಂದು ಬಂದು. ಸೊ ದ್ಯಾಟ್ ವಾಸ್ ದ ಫಸ್ಟ್ ಹೋಸ್ಟಿಂಗ್ ಪೇಮೆಂಟಿಗೆ ಮಾಡಿದೆ. ಆ್ಯಂಡ್ ಪೇಮೆಂಟ್ ಎಕ್ಸ್ಟ್ರಾನೇ ಕೊರಿಯರು ಭಯಂಕರ. ಓಕೆ ಸೊ ಅಲ್ತಿರ್ದು ಶುರು ಆಂಡ್ ದೆನ್ ಅಪ್ಪಾಗ ಒಂಜಿ ಹೋಸ್ಟಿಂಗ್ ತಿಕ್ಕುನ ಎಸ್ ಓಕೆ ಅಂಡ್ ಜನಕ್ಲೆ ಗೊತ್ತು ಜೊತೆ ಹೋಸ್ಟಿಂಗ್ ಮಲ್ಪೇಂಬೆ ಎಡ್ಡೆ ಮಲ್ಪೇಂಬ ಮಾತ. ಸೊ ದಾದ ಮಲ್ಪುನ್ ದೆನ್ ವಾಟ್ ಐ ಡಿಡ್ ಇಸ್ ಈ ಸೋಷಿಯಲ್ ಮೀಡಿಯಾ ಇನ್ಸ್ಟಾಗ್ರಾಮ್ ಒಂಜಾತ್ ಪೇಜ್ ಉಂಡು ಈವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪೆನಿದ ಪೇಜಸ್ ಮಾತ್ರ ಉಂಡು. ಸೊ ಅವೇನು ಮಾತ ಇಂಚೆನೆ ಈ ಟೈಮಿಗೆ ಮಾತ 12 1 ಗಂಟೆ 1:30 ಗಂಟೆ ಮಾತ ರಾತ್ರಿ ಮಾತ ಈವೆಂಟ್ ಕಂಪೆನೀಸ್ ಕುಡ್ಲಾಡೋ ಮಾತಾಡು ಮಾತ ಈವೆಂಟ್ ಕಂಪೆನೀಸ್ಗಳ ಏನ ಮೆಸೇಜಸ್ ಮಲ್ತೊಂದಿತ್ತೆ ಹಾಯ್ ಇಂಚೆಂಚ ಏನು ಹೋಸ್ಟಿಂಗ್ ಮಾತ್ರ ಓಡಿತೇನೆ ಆ್ಯಂಡ್ ರೆಸ್ಪಾನ್ಸ್ ಒಂಜಿ ಕಂಪೆನಿ ಇಲ್ಲ ಬೈಜಿ ಈವೆಂಟ್ ಕಂಪೆನಿ ಟು ಬಿ ಫ್ರ್ಯಾಂಕ್. ಓಕೆ ದೆನ್ ವಾಟ್ ಇಟ್ ಇಟ್ ಇಸ್ ಈ ಸೋಷಿಯಲ್ ಮೀಡಿಯಾನೇ ಒಂಜಿ ಜನಕ್ಕೆ ಗುರ್ತಾವಡಿನ ಹೋಸ್ಟಿಂಗ್ದ ಬಗ್ಗೆ ಅಂದು ಸ್ಟಾರ್ಟ್ ಮಾಡ್ತದೆ. ದೆನ್ ಹೌ ಇಟ್ ವೆಂಟ್ ಇಸ್ ಸೊ ಸೋಷಿಯಲ್ ಮೀಡಿಯಾದ ಥ್ರೂ ಟೆಂಕ್ ಒಂಜಾತ್ ಆಪರ್ಚುನಿಟೀಸ್ ತಿಕ್ಕಾಗ ಸ್ಟಾರ್ಟ್ ಆಗ ಒಂಜಿ ಜನರದು ಒಂದು ಜನ ಎಂಚ ಪಾತ್ರ ಕಾಂಟ್ಯಾಕ್ಟ್ ಶೇರ್ ಆದ ಎಸ್ ದೆನ್ ದಿಸ್ ಇಸ್ ಹೌ ಹೋಸ್ಟಿಂಗ್ ಕರಿಯರ್ ಸ್ಟಾರ್ಟೆಡ್. ಓಕೆ ಆ್ಯಂಡ್ ಎಂಚ ಕಲ್ಪೋಡು ಸಜೆಷನ್ ಇಸ್ ವೆರಿ ಸಿಂಪಲ್. ಯೂಟ್ಯೂಬ್ಡು ಒಂಜಾತ್ ವೀಡಿಯೋಸ್ ಉಂಡು ಟ್ಯಾಲೆಂಟೆಡ್ ಹೋಸ್ಟ್ ನಕಲ್ನ ವೀಡಿಯೋಸ್ ಉಂಡು ಅವೇನು ಮಾತ ತೂಲೆ ಪ್ರಾಕ್ಟೀಸ್ ಮಲ್ಪ್ಲೆ. ಆ್ಯಂಡ್ ಎಸ್ ಯು ಹ್ಯಾವ್ ಟು ಹ್ಯಾವ್ ದ್ಯಾಟ್ ಲೈಕ್ ಇಂಕ ಆವೋಡು ಬಂದು ಎಂಚಾಂಡಲ ಆಪಾರ್. ಓಕೆ ರೈಟ್. ಸೊ ನೆಕ್ಸ್ಟ್ ಕ್ವೆಶನ್ ದಂಚಿ ಪೋಯಿ ನೀಶು ಪನಂದಲ್ಲೇರು ಮಿಸ್ಸಿಂಗ್ ಕಾಫಿ ವಿತ್ ಜೀವನ್ ನನ್ನ ನೆಕ್ಸ್ಟ್ ಯಾಪ ಬ್ರೋ. ಸೊ ಬೈ ಟು ಕಾಫಿ ವಿತ್ ವಿಜಯ್ ಜೀವನ್ ಶೋ ಲಾಸ್ಟ್ ಲಾಕ್ಡೌನ್ ಆಸಮ್ ಶೋ ಇತ್ತಂడి ದಯಪಂಡ ಎನ್ನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಎಂಟೈರ್ ಟೀಮ್ ಹೊಸತ್ತಾದ ಇತ್ತಂడి ಬ್ಲ್ಯಾಕ್ ಆ್ಯಂಡ್ ಬ್ಲೂ ಪ್ರೊಡಕ್ಷನ್ ಅದು ಲೋನ್ಲಿ ಕ್ರಿಯೇಟರ್ಸ್ ಯಾನ್. ಸೊ ಒಂಜಾತ್ ಜನ ನಮ್ಮ ಒಟ್ಟಾದ ಒಂಜಿ ಶೋ ಮಲ್ಪುಗ ಬೈ ಟು ಕಾಫಿ ವಿತ್ ವಿಜಯ್ ಜೀವನ್ ಬಂದು. ಸೊ ಮಲ್ತಾ ಇಟ್ ವಾಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್ ಫಾರ್ ಮೀ ಫಾರ್ ದ ಎಂಟೈರ್ ಟೀಮ್ ಆಸ್ ವೆಲ್. ಆ್ಯಂಡ್ ಶೋಲ ಎಡ್ಡೆಡ್ ಆಂಡ್ ಆ ಲಾಕ್ಡೌನ್ ಟೈಮ್ ಮಸ್ತ್ ಜನಕ್ಕೆ ಬೋರ್ ಆವಂದಿತ್ತು ನಿಲ್ಲಾಡಿ. ಸೊ ಎಂಜಾಯ್ ಮಲ್ತೇರಿ. ನನ್ನ ತುಂಬುಗೆ ಯಾಪ ಬರ್ಕೊಂಡು ಬಂದು ಸದ್ಯಗಂತೂ ಪ್ಲಾನ್ಸ್ ಇಜ್ಜಿ ವೆರಿ ಫ್ರಾಂಕ್ಲಿ ಟೆಲ್ಲಿಂಗ್. ಸೊ ಸದ್ಯಗಂತೂ ಬೈ ಟು ಕಾಫಿ ವಿತ್ ವಿಜಯ್ ಜೀವನ್ ದ ಪ್ಲಾನಿಂಗ್ಸ್ ಆತಜಿ. ಬಟ್ ಸೀಸನ್ 2 ಡೆಫಿನೆಟ್ಲಿ ಬರ್ಕೊಂಡು ಯಾಪ ಬರ್ಕೊಂಡು ಬ್ಯಾಂಗ್ ಆನ್ ಒಟ್ರಾಸಿ ಸೂಪರ್ಬ್ ಲೆವೆಲ್ಡ್ ಬೇತನೆ ಲೆವೆಲ್ಡ್ ಬರ್ಕೊಂಡು. ಸೊ
ಸೊ ಐ ಕಾತೊಂದುಪ್ಲೆ ಎಲ್ಲ ಕಾತೊಂದಿಲ್ಲ ಬೇಸಿಕಲಿ ಎಲ್ಲ ಕಾತೊಂದಿಲ್ಲ ಸದ್ಯಗಂತೂ ಪ್ಲಾನಿಂಗ್ಸ್ ಇಜ್ಜಿ ಬೈ ಟು ಕಾಫಿ ವಿತ್ ವಿಜೆಜಿ ಒಂದು ಪ್ಲಾನಿಂಗ್ ಸದ್ಯಗಂತೂ ಇಜ್ಜಿ ಓಕೆ. ಸೊ ನೆಕ್ಸ್ಟ್ ಕ್ವೆಶನ್ ದಂಚಿ ಪೋಯಿ ರೈ ಅವಿಶ್ ಏನಂದಿಲ್ಲ ವಾಟ್ ಡು ಯು ಡೂ ಫಾರ್ ಲಿವಿಂಗ್ ಇರ್ದಾದ ಬೇಲೆ ಮಲ್ಪುವರು ಬಂದು. ಸೊ ಯಾನ್ ಆಸ್ ಅ ಬಿಸ್ನೆಸ್ ಡೆವಲಪ್ಮೆಂಟ್ ಅಸೋಸಿಯೇಟ್ ಅದು ವರ್ಕ್ ಮಲ್ತೊಂದುಪ್ಪುನು ಬೈಜೂಸ್. ಓಕೆ ಅಂಡ್ ಪ್ರಣೀತ್ ರೋಹಿತ್ ಮೇರಾ ಮೂಜಿ ಕ್ವೆಶನ್ ಬೈದೇನು ಪ್ರಣೀತ್ ರೋಹಿತ್ನ. So first question is, what is your biggest screw up in life that given a chance you would want to go back and correct it? So ದಾದನಲ್ಲಿ ತಪ್ಪು ಮಲ್ದಾರದೊಂಬು ಒಂಜಿ ಚಾನ್ಸ್ ಕೊಂಡು ಅವೆನ್ಪೋದು ಕರೆಕ್ಷನ್ ಮಲ್ತು ಬರೋಲಿ ಪಂದಂಡ ಅವು ದಾದೆ ಅಂದು. ಸೊ ಅಂಚದಲ್ಲ ಏನು ತಪ್ಪು ಮಲ್ದಜಿ ಪಿರಬೋದೇನು ಕರೆಕ್ಷನ್ ಮಲ್ತು ಬರ್ಪೆ ಬಂದು ದಾದ ಮಾತು ಆತನಿ ಎಡ್ಡೆಗೆ ಆತಂಡು. ಸೊ ಎಂಚ ಆತಂಡು ಎಂಚ ಆವೊಂದುಂಡು ದಾದ ಆವೊಂದುಂಡು ಇಟ್ ಇಸ್ ಗೋಯಿಂಗ್ ಗುಡ್. ಸೊ ಎಡ್ಡೆಗೆ ಆತನಂದು ನಾನು. ಸೊ ಕರೆಕ್ಷನ್ ದಾಲ ಮಲ್ಪಾರಕ್ಕೆ ಇಜ್ಜಿ. ವಾಟ್ ಇಸ್ ದ್ಯಾಟ್ ಒನ್ ಥಿಂಗ್ ಯು ರಿಸೀವ್ಡ್ ದಟ್ ಸೌಂಡೆಡ್ ಲೈಕ್ ಆನ್ ಇನ್ಸಲ್ಟ್ ಬಟ್ ಇಟ್ ವಾಸ್ ಇಂಡೀಡ್ ಅ ಕಾಂಪ್ಲಿಮೆಂಟ್. ಸೊ ಪ್ರಣೀತ್ ರೋಹಿತ್ ನನಗೆ ಕ್ವೆಶನ್ ದಾದ ಪಂಡ ಅವು ದಾದೆ ಒಂಜಿ ಇರೇಗ ಪಂಡ ಇರೇಗ್ ಕೇನ್ನಾಗ ಒಂದು ಇನ್ಸಲ್ಟ್ ಲಾಗೆತ್ತಂಡು ಬಟ್ ಆಕ್ಚುಲಿ ಅವು ಕಾಂಪ್ಲಿಮೆಂಟ್ ಆದಿತ್ತಂಡು ಅಂಚದಾಲ ಕೇಂದರ ಒಂದು ಕ್ವೆಶನ್. ಬಟ್ ಒಂದೇನು ಅಂತ ಕ್ವೆಶನ್ ಅಂಚಿಂಚಿ ಮಲ್ಪುಗ ದೇ ಬಂಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪೋಡು. ಎಂಚ ಬಂಡ ಒಂದು ಆಕ್ಚುಲಿ ಒಂಜಿ ಇನ್ಸಲ್ಟ್ ಆದಿತ್ತಂಡು ಬಟ್ ಅವು ನೌ ಇಟ್ ಹ್ಯಾಸ್ ಬಿಕಮ್ ಅ ಪ್ಲಸ್ ಪಾಯಿಂಟ್ ಒಂಜಿ ಕಾಂಪ್ಲಿಮೆಂಟ್ ಲಾಗ ಆತಂಡು. ಓಕೆ ದಾದ ಪನ್ಪೆ ಇಂಕ ದುಂಬು ಆಕ್ಚುಲಿ ನಾನು ಸ್ಕೂಲ್ ಡುಪ್ನಾಗ ಅವಡು ಟ್ಯೂಷನ್ ಡುಪ್ನಾಗ ಮಕ್ಕರ್ ಮಾತಾಡ್ತಾರೆ ದಾದ ವಾಯ್ಸ್ ಇಂಚೊಂಡು ದಪ್ಪ ವಾಯ್ಸ್ ಎಲ್ಯ ಫ್ರೈಡೆ ಅಂಜು ಅತ್ತೇನ್ ಐ ಸ್ಟಿಲ್ ರಿಮೆಂಬರ್ ದ್ಯಾಟ್. ಓಕೆ ಅಪ್ಪ ಎಂಕ್ಲ ದಾದ ಅಂದ ಇಂಚ ಅಂದ ದಾಗ ಇಂಚ ಪನೊಂದಿಲ್ಲ ಅಂಚಲ ಉಂಡ. But as I grew up hosting danchi batte undu maatande, so now the compliment that I get is only for my voice. So voice shokundu bro, voice bari shokundu barla ikondu super voice and barkondu. So I am very happy. Appaga onji insult ittundu appaga enk edda ondittuji mata pannaga makkar matnaga itta that has become my positive point. Right, I am happy for that. ನೆಕ್ಸ್ಟ್ ಕ್ವೆಶನ್ ಆರ್ನೇ ಪ್ರಣೀತ್ ರೋಹಿತ್ನ. ಒನ್ಸ್ ಯು ಆರ್ ಆಲ್ ಸೆಟ್ ಆ್ಯಂಡ್ ಡನ್ ಆ್ಯಂಡ್ ರಿಟೈರ್ಡ್ ಹೌ ವುಡ್ ಯು ವಾಂಟ್ ಟು ಬಿ ನೋನ್ ಅಮಾಂಗ್ ಪೀಪಲ್ ಪಂಡ ಪೂರ ಪ್ರಾಯ ಮಾತಾದ ರಿಟೈರ್ಮೆಂಟ್ ಆಯ್ಬಕ್ಕ ಜನಕ್ಕುಲು ಇರೇನು ಎಂಚ ತೋಡು ಅತ್ತು ಜನಕ್ಲೆಗೆ ಈರ್ನ ಎಂಚ ಗುರ್ತೊಪ್ಪಡು ಬಂದು. ಸೊ ಇಂಕ್ ವೆರಿ ಸಿಂಪಲ್ ಎನ್ನ ಈತೆ ಲೈಫ್ ದ ಫಂಡ. ಸೊ ಇತ್ತಾವಡು ಅತ್ತು ರಿಟೈರ್ಮೆಂಟ್ ಆದ ಪ್ರಾಯ ಆಯ್ಬಕ್ಕ ಅವಡು ಅದು ಯಾಪನೊಂಜಿ ಜನಕ್ಕುಲೆ ನನ್ನ ಎಂಚ ನೆನಪ್ದಿಯೋಡು ಪಂಡ ಜೀವನ್ ಏನು ಒಳ್ಳೆಯದು ಮಸ್ತ್ ಲೈವ್ಲಿ ಪರ್ಸನ್ ಮಸ್ತ್ ಪಂಡ ಯುನೋ ಸ್ಟೇಜ್ ಡೆಂಚಲ್ಲೇ ಖುಷಿ ಇಟ್ಟು ತೆಲ್ಪಾವೆ ಗಮ್ಮತ್ ಮಲ್ಪೆ ಅಂಚೆನೆ ರಿಯಲ್ ಲೈಫ್ ಉಳ್ಳೊಲ್ಲೆ. ಆ್ಯಂಡ್ ದಾಲ ಬೇಜಾರತ್ತನ ಆಯ್ನೊಟ್ಟಿಗೆ ಇತ್ತನ ಖುಷಿ ಆಪುಂಡು ಪಾತಾರ್ರೆ ಆ್ಯಂಡ್ ಬೇಜಾರು ಮಾತ ನೆನಪು ಹೋಗ್ಕೊಂಡು ವಿ ಫೀಲ್ ರಿಯಲಿ ಗ್ರೇಟ್. ಜೀವನ ಕೈತಾಳ್ಡು ಉಪ್ಪನಾಗ ಪಂದು ಇಂಚ ಒಂಜಿ ಫೀಲ್ ಉಪ್ಪೋಡು ಪಂಡ ಜೀವನ ಪಾತಾಡ ಒಂಜಿ ಅಕ್ಲೆ ಖುಷಿ ಆಪುಂಡು ಎಡ್ಡೆ ಜನ ಪಂದು ఆయన డెపోండ దాదాల బేజారైతే దూర ఆపుండు ಬಂದಂಗೆ ಅಂಚ ಒಂಜಿ ಫೀಲ್ ಉಪ್ಪೋಡು ತೆಲ್ಪಾವೆ ಎಂದು. ರೈಟ್ ದಟ್ ಈಸ್ ಒನ್ ಥಿಂಗ್ ದಟ್ ಐ ವಾಂಟ್. ಅಂಚ ಒಂಜಿ ಜನಕ್ಲ ನಡುಟು ಎನ್ನ ಒಂಜಿ ಉದರ್ ಉಪ್ಪೋಡು. ಎಸ್ ದಟ್ ವಾಸ್ ಇಟ್. ಸೊ ಒಂಜಾತ್ ಕ್ವೆಶನ್ಸ್ ಮಾತ ಕ್ವೆಶನ್ಸ್ಗೆ ಆನ್ಸರ್ ಮಲ್ದಜಿ. ಸೊ ಮೇನ್ ಕ್ವೆಶನ್ಸ್ ಹೋಗುಂಡು ಅವು ಮಾತ ಕ್ವೆಶನ್ಸ್ಗೆ ಆನ್ಸರ್ ಮಲ್ತೆ ಆ್ಯಂಡ್ ಐ ಹೋಪ್ ಕ್ವೆಶನ್ಸ್ಗೆ ಆನ್ಸರ್ ಕರೆಕ್ಟ್ ಆದ ಮಲ್ದೆ ಮಾತ ಕ್ವೆಶನ್ಸ್ ಇಲ್ಲ ದಾದ ಕ್ವೆಶನ್ಸ್ ಬೈದಂಡು ಈಗ ದಾದ ಆನ್ಸರ್ ಮಲ್ಪೋಡು ಇಂಕ್ ಮಂಡೇ ಇವತ್ತು ನಾವು ಆನ್ಸರ್ ಮಲ್ದೆ. I hope you liked this video. I hope you liked the answers whatever I told. ದಾದ ಮತ್ತು ಆನ್ಸರ್ಸ್ ಬಂದ ಮತ್ತು ಇಷ್ಟ ಅದು ಉಪ್ಪು ಬಂದು ಇನ್ನೊಂದು ಇಂಚೆನಿಗೆ ನಾನು ಸಪೋರ್ಟ್ ಉಪ್ಪಾಡು ವೀಡಿಯೋಸ್ ಬರ್ಪುನ ಕಮ್ಮಿ ಆಂಡಲ್ಲ ಒಂಜಿ ಮೋಕೆ ಕಮ್ಮಿ ಮಲ್ಪೊಚ್ಚಿ. ಎನಿವೇಸ್ ದಾಟ್ಸ್ ಇಟ್ ಫಾರ್ ಟುಡೇ. ಈ ವಿಡಿಯೋ ಇಡೆ ಎಂಡ್ ಮಲ್ಪುನ ಚಿತ್ತನ ಕೊಡ್ತು. ವಿಡಿಯೋನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಆ್ಯಂಡ್ ಆ್ಯಪಲ ಪನ್ಪುನ ಚಿತ್ತ ಪನ್ಪುನನೆ ತುಳುತ್ತ ವಿಡಿಯೋ ತುಳುತ್ತ ಕಂಟೆಂಟ್ ಕ್ರಿಯೇಟರ್ಸ್ ತುಳು ದಾದಲೊಪ್ಪಾಡು ತುಳುತ್ತ ಬಗ್ಗೆ ದಾದಲೊಪ್ಪಾಡು ನಮ್ಮ ಊರ್ದಕ್ಕುಲ್ ಏರ್ಲೊಪ್ಪಾಡು ಅಕಲ್ ನಮ್ಮ ವೀಡಿಯೋಸನ್ನು ಐನಾತ್ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ. ಎಸ್ ಥ್ಯಾಂಕ್ ಯು ಸೊ ಮಚ್.